ಇಂದು ನರ್ತೆ ತೂತಾರ ಇಂದು ಕಂಡಡಾಪುನ ನರ್ತೆ ಎತ್ತು ಯಾವ ಮರ ಒಂಜಿ ಮೂಲೆ ಫುಲ್ಲು ಸಾಧಾರಣ ರಾತ್ರಿ ಆನಾಗ ಒಂದು ಲಕ್ಕುನಿ ರಾತ್ರಿ ಆನಾಗ ಇಡೀ ಉಪ್ಪುನು ಒಂದು ದಾದ ಪಂಡ ತಾರೇನು ಬೊಕ್ಕ ಬಾರೆ ಪೊಯ್ಯಿನ ಬದಿಕೇರು ಬುಡ್ಪುಜಿಗೆ ಉಂದು ಮೂಲೊಂಜಿ ಮೂಲೆ ಫುಲ್ಲು ರಾಸಿ ತೊಟ್ಟೆ ತೊಟ್ಟೆ ತಿಕ್ಕುನು ಪೂರ ಕೊನೊದಕ್ಲು ದಕ್ಕುನಿ ಕೊನೊದು ಕೆರ್ಪೇರು ಮೂಲೆ ತೂದು ನೀಲಿ ನೀಲಿಯ ನಿಂಗೆ ಚೀನಾ ದಾಖಲು ಪೂರ ಮಂತ್ ತಿನ್ಪೇರು ಕಜಿಪ್ಪುಂದು ಹಾಪುನು ಮುಲ್ಪ ದಾಖಲು ಇಂದು ಮುಲ್ಪ ಬತ್ತನೆ ఒక ಮುಲ್ಪ ದಾಖಲು ನರ್ತೆ ತಿನ್ಪುನని ಉಂತಾದೆ ಮುಲ್ಪ ದಾಖಲು ಮುಲ್ಪ ದಾಖಲು ಏರ್ಲ ನರ್ತಿನಿ ತಿನ್ಪುಜೇರು నేను ತೂದಾದು ಒಟ್ಟೆ ನರ್ತಿ ತೊಟ್ಟೆದ ಲೆಕ್ಕನೆ ಎಂಕಲ್ ಪೂರ ಪೂರ ಕಡೆಟ್ಲ ಹೂವೇ ತುಲಿ ತುಲಿ ಪೂರ ಕಡೆಟ್ಲ ಇಡೀ ಲೈನ್ ರಾತ್ರಿ ಅಂತೂ ಲಕ್ಕುನಿ ತುಲಿ ನೇಲೆ ನೇಲೆ ತಾರೆ ತಾರೇನು ಪೂರ ಬದಿಕ್ಯಾರ ಬಿಡ್ಪುಜಿ ಮುಲ್ಪ ಎಂಚ ಉಂಡು ತುಲಿ ಕಲೇಜಿ ಇಡೀ ಮಾರ್ಗಡ್ ಪೂರ ಪೊಡಿ ಆತನ ಗಾಡಿ ಪೋದು ಪೂರ ಅವ್ವೆ ಅಂಚ ಮುಲ್ಪದಕ್ಲು ಏರ್ಲ ಕಂಡದ ನರ್ತ ಸಮೇತ ತಿನ್ಪುಜಿ ಅಕ್ಲೆ ಕೈ ಅವ್ವೆ ನೆನಪುನಿಗೆ ಪುರಿತಾನೆ ಯಾನು ಮಾತ್ರ ಮರನೆ ಕಂಡದ ಕೊನೊ ತಿಂದೆ ಅವದೇ ಉತ್ತಲದೆ ಗಾಡಿದಡಿಗೆ ಬೋದು ಚಪ್ಪಟೆ ಕಟ್ಟದನ್ನು ಮೂಲೆ ಏರ್ಲ ಏನು ತುಯ್ಯೊಟ್ಟಿಗೆ ಕಲ್ಲಡು ಪೂರ ಹಾಕದು ಕೆರ್ಪೇರು ದೈನ್ ಪೂರ ಬದಿಕೆರಡು ಪೂಜೆ ಅಂಡದು. ಹ್ಞೂ ಇಡೀ ತುಲೆ ತೂ ನಿಕ್ಕಲ್ ಅಲ್ಪ ನಿಕ್ಕಲ್ ಅಲ್ಪ ಉಂಡ ನಿಕ್ಕಲ್ ಅಲ್ಪ ಇಪ್ಪು ಉಂಡ ಹೆಂಗೆ ಗೊತ್ತಿಜ್ಜಿ ನಿಕ್ಕಲ್ ಅಲ್ಪಲ್ಲಿ ಇತ್ತು ನಿಂಗೆ ಕಮೆಂಟ್ ಮಂತ ಪಲ್ಲೆ ಉಂಡು ಪಂಡದು. ಹ್ಞೂ ಇವು ನಂದು ತುಲೆ. ಹ್ಞೂ ನಿಕ್ಲ ಅಲ್ಪ ಇಂಚಿನ ಪುರಿ ಇತ್ತನ ನರ್ತ ಇತ್ತನ ಇಂಕ್ ಪಲ್ನಿ ಕಮೆಂಟ್ ಮನ್ಪುಲೆ ನಿಕ್ಲ ಅಲ್ಪ ಉಂಡು ಪಂಡದು. ಪಿಜ್ಜಿ ದಕ್ಕನ ಉಪ್ಪು. ಇಂದೆ ಇಂದು ಪೂರ ಕೊನು ನೆರತ್ತುಂದು ದಕ್ಕೆರ. ಇಲ್ಲ నేను నేను ಪೂರ ತೊಟ್ಟೆಡ್ ಪಾಡ್ದು ಮುಕುಲು ಕೊನೊದು ಓಲ ಮುದ್ದೆ ಮಂತ ದಕ್ಕುವೆರಿಗೆ ಸೈಯಾಡನ್ ತೊಟ್ಟೆರೆ ಕಟ್ಟದು. ಉಪ್ಪು ಆರ್ದು ಉಪ್ಪು ಆರ್ದು. ಉಪ್ಪು ಪಾಡ್ದು ದಕ್ಕುವೆರಿಗೆ. ಮುಕ್ಲೆಗ್ ಒರ ಒರ ರಡ್ ರಡ್ ತೊಟ್ಟೆ ಮುಜಿ ಮುಜಿ ತೊಟ್ಟೆ ತಿಕ್ಕೊಂಡೆವು. ನತ್ರೆ ಪೆಜ್ಜಿಲ ನತ್ರೆ ನತ್ರೆ. ಕಂಡ ನರ್ತೆ ಪೆಜ್ಜಿಲ ಕೆಜ್ಜಿನ ಪೆಜ್ಜಿದ ಪಾಡುದಿಲ್ಲ. ನಾನು ಆರವಲ್ಲಿ. ಅವು ಏತ ಪಂಡಲ ಏತ ಪಂಡಲ ಇಪ್ಪುಂಬೆ ಅಡಿ ಅಡಿಟ್. ಮತ್ತೆ ಗೇಟ್ ದೆಪ್ಪರ ದೆಪ್ಪರೆ ಅವನ ಆಯೋ ಬಲ ಬಲ. ಬಲ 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 ಏರ್ನ ಒಯ್ತಾರೆ ಬಲೆ. ನಮ್ಮೂರು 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 ಹೌದು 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 ಹ್ಞೂ ಹೌದು. ನಮ್ಮೂಲಿಗೆ ಎಣ್ಣೆ ಕಾರ್ದವ್ರು ನಿನ್ನೆ ಕಾರ್ದವ್ರು. ಹೌದು ಮುದ್ದೆ ಎತ್ತಲ ಒಂದು ನನ್ನ ಮೂರು ಮುದ್ದೆ ಎತ್ತಲ ತೂಲೆ ಫುಲ್ಲು ತಾರದ ಮುದ್ದೆಲಿಗೆ ಬರ್ಪುನಿ. ತಾರೆ ಅಂತೀನಿ. ತಾರೆ ತಿನ್ನಿಯರನ. ಹ್ಞೂ ಒಂಜಿ ದೈಲ್ನ ಬದಿಕೆರ ಉಪ್ಪುಜಿಗೆ ಮುಲ್ಪ ಅಂಚ ಮುಲ್ಪ ಓಲ್ ತೂಂಡಲ ಪೂರ ಎಲ್ಲ ನೇನು ನಿಂದೆ ಕೊರ ಮೊಬೈಲ್. ಕೆರ್ಪೇರು. ಮೊಬೈಲ್. ಮುದ್ದೆಲ್ಲ ಉಂಡಾ? ಹ್ಞೂ ಹೌದು ನಮ್ಮೂಲ್ಲ ನಂಬೆ. ಓಲ್ ಬೇ. ಒಕ್ಕು ಒಕ್ಕುದು ನರ್ತೆ ವೆಜ್ ಲೆಕ್ಕ ವೆಜ್. ಐಕ್ ಪುಲಿ ಮುಂಚಾರ್ದು ಕಜ್ಬನ್. ಎಲ್ಲ ಎಲ್ಲ ನಿಕ್ಕ ಟಿಫಿನ್ ಗಾವ ಒಮ್ಮೆ ಒಮ್ಮೆ ಯಾತ ಅಡಿಟಿ ಬೊಂಡು ಬೊಂಡದೆ ತಾಜಾವನ. ఎలా ಉಳು. ಏ ಚೀನಾದಕ್ಲೆ ಪ್ರಕೊರ್ಂಡ ಎಡ್ಡೆ ತಿನ್ನುವಿರತ, ಎಡ್ಡೆ ರೇಟ್ ಇಪ್ಪು. ಅದು ಬರ್ತುನ ಸಿಂಪಲ್ ಅತ್ತಾವು. ಯಾವ ಫಲ? ತಾತನ. ಐಟ್ ಇಪ್ಪದ. ತಾತನ ಜೈದೆ ಒಂಜಿ ವರ್ಷ ಫುಲ್ ಅಂತಿಲ್ಲ. ಫುಲ್ ನರ್ತೇನೆ.